ಇದು ಎಲ್ಲ ನೈಟಿಗೆ ಡೆಲ್ಲಿಗೆ ಹೋಗ್ಪಾನ್ ಡೆಲ್ಲಿಗೆ ಹೋದ್ ಬರ್ಪಾನ್ ಇನ್ನೀ ಸರ್ಕಿಟ್ ಹೋಗ್ತು ಉಡ್ಲೆ ಬೈಗಾಡ್ ಬಲ್ಲಿ ತಿಕ್ಕಗ ಓಕೆ ಓಕೆ ಹಾಂ ಹಾಂ ಓಕೆ ಓಕೆ ಭಯ್ಯದಲ್ಲ 5 o'clock ಸರ್ ಅಣ್ಣ ಮಾರನೇ ಮೀ ಸ್ಟಾರ್ಟ್ ಅಣ್ಣ ಪಿಲ್ತೇಸ ಬತ್ತನ ಪರ್ಸ್ಬತ್ತೊಂದೇ ಸರ್ ಅಧ್ಯಕ್ಷರು ಸರ್ ಹೋಯ್ತಾ ಸಬಲೀಕರಣ ಅಧ್ಯಕ್ಷರು ಪುರುಷರು ಸಬಲಿ ಸಬ್ಬಲ್ ಅದು ಸರ್ ಸಬಲೀಕರಣದ ಅಧ್ಯಕ್ಷ ಸಬಲೀಕರಣದ ಅಧ್ಯಕ್ಷೆ ಅಂದ್ ಸರ್ ಸಮಾಪನ್ಲೆ ಮಾತಾಡ ಬಲೆ ಬಲೆ ಏಯ್ ನೋಡಿ ಕಿಲೋಮೀಟರ್ ಬಲ್ಲಿ ನಾನೇ ನಮಸ್ತೆ ಯಾನ್ ಚಂದ್ರಶೇಖರ್ ಬಣ್ಣ ಹೋಯ್ತು ಸಬ್ಬಲ್ ಹೆಂಚಿನ ಬಂಡೆ ಇರತ್ತಾಗಲಿ ಸಬಲೀಕರಣ ಸಬಲೀಕರಣ ಬಂಡ ಪುರುಷ ವಿಕಾಸ ಸಮಿತಿ ರಾಜ್ಯದ ಅಧ್ಯಕ್ಷರು ನಾನು ಟಿವಿ ಇಡ್ತೂ ಜರ ಏನು ಪೂರ ಡಿಬೇಟ್ ಮಲ್ಪನಾಗ ಹೆಂಗ ತೂಪಣ ಅಭ್ಯಾಸ ಇಜ್ಜಿ ಅವತ್ತೀರ ಆಯ್ತಾ ಅಧ್ಯಕ್ಷರತ ಅಂದ್ ಐತಾ ಅಧ್ಯಕ್ಷ ಎನ್ನ ಬಂಡ ಪುರುಷ ಸಬಲೀಕರಣದ ಉದ್ದೇಶ ಸರ್ ಇರೇಕ್ ಅಭಿನಂದನೆ ಸಬಲೀಕರಣ ಇತ್ತನೇಟ ಆತನ ತನ್ನ ಆವುಡ ಅವು ನಿಖಲೊಂಜಿ ಅವಕಾಶ ಮಲ್ತು ಕೊರೋಡು ಸುರುಕಾದ ಇರೇಕ ಅಭಿನಂದನೆ ಇರು ಇಡೀ ರಾಜ್ಯನು ಬಾರಿ ಒಂಜಿ ಎಂಕ್ ಬಿಲ್ಡಪ್ ತಿತ್ತೊನ್ನ ಅಭ್ಯಾಸ ಚತ್ತು ಸರ್ ಒಂಜಿ ಎಂಕ್ ಆತೆಯ ಗೊತ್ತುಂಟವು ಎಂಕ್ ಏರು ಮತ ಪಾಡ್ದೇರಿ ಅಕ್ಲೇ ಗೊತ್ತುಂಟು ಅವೇ ನಿಖಲ್ ಪನೋಡೊಂದು ನಮ್ಮ ನಿಖಲ್ ನೊಟ್ಟು ಇತ್ತ ಓಕೆ ಬಿಡಿ ಇತ್ತೆಲ್ಲ ಉಲ್ಲ ನನ್ನ ದುಂಬಕ್ಲ ಉಂಡು ಅಂದ ನಿಖಲ್ ಟೋಟಲ್ 8 ಮೆಂಬರ್ಸ್ ಸರ್ ಆಕ್ಚುಲಿ ಎಂಗಲ್ಲ ಇಡೀ ರಾಜ್ಯಡು ಪ್ರತಿ ಜಿಲ್ಲೆಡ್ಲ ಒಂಜೊಂಜಿ ಘಟಕ ಉಂಡು ಪುರುಷ ವಿಕಾಸ ಸಮಿತಿ ಬಣದು ಆಯ್ತಾ ರಾಜ್ಯಾಧ್ಯಕ್ಷ ಯಾನ್ ಅಂದ್ ಜಿಲ್ಲಾಧ್ಯಕ್ಷ ಪೂರ ಜನ ಅಲ್ಪ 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 ಉಳ್ಳೇರು ಒಂಜಿ 2 ಪುಂಜೋಲ್ ಉಳ್ಳೇರು ಜಿಲ್ಲಾಧ್ಯಕ್ಷರು ಪುರುಷ ಘಟಕ ಅಂದ ಬೊಕ್ಕ ಪುಂಜೋಲ್ ತಾದ ಮಲ್ಪುನೆ ಉಳ್ಬತ್ತು ತಾರನ ಕಣ್ಣನೆ ಸೈತಿ ಬೇಕು ಹಾಕುಲೆ ಕಣ್ಣನ್ ಸೈತನಲ್ಲ ಪುಂಜೋ ತಂಜವಾಯರ ಅಪ್ಪಣ ಅಂಚತ್ ಕೆಲವು ಸರ್ತಿ ಅವು ಪಂಡ ಓಟುಡು ಕಣ್ಣನ ಚೈತನ್ಯ ಬುಡಿದಿ ಟಿಕೆಟ್ ಕೊರ್ಪೇರ ಪುರುಷ ಸಬಲೀಕರಣ ಅಂದ ಪಂಡ ಐಟು ಪುಂಜೋಲು ಪೆರೈತಿ ಅಂಜೋಲು ಮಾತ್ರ ಅಂದು ಸರ್ ಅಂಡ ಅಕಲ್ನ ಉದ್ದೇಶ ಎಂಚಿನ ಪಂಡ ಏತೋ ಜನ ಪುರುಷರು ಮಹಿಳೆಯರ್ಕೋಸ್ಕರ ಹೋರಾಡುವರು ಅಂಚನೆ ಪುರುಷರಕ್ಕೋಸ್ಕರ ಅಕುಲ್ ಹೋರಾಡುದು ರಡ್ಡು ಎಂಗಲ್ನ ಮಹಿಳಾ ಅಧ್ಯಕ್ಷರು ಉಳ್ಳೇರು ಅಂಡ ಅಂದ್ ಪಂಡ ಮಸ್ತ್ ಮನವಿ ಉಂಟು ಸರ್ ಮನವಿ ಒಯ್ತ ವಿಷಯದ ಬಗ್ಗೆ ಮನವಿ ಕರೆದ ಅವೇ ಪುರುಷ ಸಬಲೀಕರಣದ ಬಗ್ಗೆ ಆಯ್ತಾನೆ ಒಂಜಿ ಆಯ್ತು ಐಂದ ಒಂಜಿ ಕವರ್ ಅಂಚತ್ ಸಬಲೀಕರಣ ಅಂಚತ್ ಐನ್ ಬಂಡ ಎನ್ ಬೇತೆ ಬೇತೆ ನಮ್ಮ ಜಿಲ್ಲೆದ ಅಧ್ಯಕ್ಷರನ್ನ ಪುರ ಒಂದಿಟ್ಟು ಬತ್ತನ್ರಿ ಯಾನು ಇರಿಗೆ ಒಂಜಿ ಕೊರ್ಪೆ ಒಂಚೂರು ರಾಜ್ಯಾಧ್ಯಕ್ಷ ಅದಲ್ಲ ಒಂಜಿ ಕವರ್ ದೆತ್ತೊಂಡ್ರಲ್ಲ ಕಾಸಿಜ್ಜಾಯ ಪಂಡೆ ಹರ್ಷದಕ್ಕಲ್ನ ಕವರ್ ಬಂಡ ಅಪೀಲ್ ಆಯ್ತವಲ್ಲ ಯಾಕುಲ್ ಪಾಡ್ದು ಕೊಡ್ತೀನಿ ನಾನು ಪಂಡೆ ಹಾಕ್ಲಿಕ್ಕೆ ವಿಷಯದಾದ ಅಂದ ಪಂಡ ಐಕದಾದ ಅಂದ ದೆತ್ತೊಂಡೋಲಿ ವಿಷಯ ಅವೇ ಸರ್ ನಮ್ಮ ಬಸ್ ಇಡ್ಪುರ ಫ್ರೀ ಬಿಡ್ತಾರೆ ಮಹಿಳೆಯರಕ್ಕೆ ಎಂಕ್ಲೆ ಒಂತೆ ಕಷ್ಟ ಒಂದುಂಟು ದಾಲಾಪುಜಿ ಈತ್ರೇಟ ಮಹಿಳೆಯರು ಓಡಗಾಂಡ ಟೂರ್ ಪೋತೀರಾ ಎಂಕಲ್ ಒಂಜಿ ಪರ್ಮಿಷನ್ ಗ್ಯಾರಂಟಿ ಕಾರ್ಡ್ ಕೊರಿಬಕ್ಕ ಇತ್ತೆ ಮಾತ ಕೆಂಪು ಬಸ್ ಫುಲ್ ಇದ್ದ ದುಂಬು ಒಂದೇ ಪಬ್ಲಿಕ್ ಬಂದಿದ್ದೀರ ಆ ಕೆಂಪು ಬಸ್ ಏರ್ಕುಲ್ಲು ನೀವು ಇತ್ತಲೆ ಕೆಂಪು ಬಸ್ ಫುಲ್ ಅವೇ ಕಷ್ಟ ಆತನ ಎನ್ನ ಬುಡಿದಿ ತತ್ತದ್ಲ ಗವರ್ಮೆಂಟ್ ಬಸ್ ಪೋಂದಿತ್ತು ಜೋಲು ಇತ್ತೆ ಕಾಂಡೆಲ್ಲಕದು ಪೋಂಡ ಬೈಯಾಡಿ 2 ಗಂಟೆಗೆ ಅಲ್ಲೈತಿ ರಾತ್ರಿ ಅಣ್ಣ ಬರ್ಬೋಳತ್ತ ಇರೇ ಪಗೆಲ್ದಲ್ಲ ಅಗತ್ಯ ತಲ ಇಜ್ಜತ್ತ ಅದು ಎನ್ನ ಬುಡಿದಿ ಆಫೀಸ್ ಬೋಬುಜಾರ ರಾತ್ರಿ ಅಣ್ಣಗ ಇರ್ಲ ಬರ್ಪಾಳು ಅಲ್ಲ ಬರ್ಪಾಳು ಎನ್ನ ಬುಡಿದಿ ಮಾತ್ರ ಪೂರ ಜಿಲ್ಲಾಧ್ಯಕ್ಷರು ಇರತ್ತ ಪೇಟಕ್ಲ ಬುಡಿದಿ ಅಲ್ಲೇನು ವಿಷಯ ಇರೇ ಬುಡ್ಚಿ ಇರ್ನ ಬುಡಿದಿನ ಮಾತ್ರ ವಿಷಯ ಪಾತಿರ್ಲಿ ತಲೆಂಡು ನಾನು ಎಂಕ್ಲೆ ದಾಲ ಇಜ್ಜಿ ಸರ್ ಇಕ್ಲೆ ಗುಂಡತ್ತ ಈ ಸರ್ತಿ ಪುಂಜೋಲಿಗೆ ಮತ್ತೆ ಫ್ರೀ ಗ್ಯಾರಂಟಿ ಕಾರ್ಡ್ ಮತ್ತೆ ಕೊರ್ನತ್ತ ನೆಕ್ಸ್ಟ್ ಟೈಮ್ ಪುಂಜೋಲಿ ದಾಲಜ್ಜಿ ಓಲೈತಿ ಹಾಕ್ಲಿ ನೆಕ್ಸ್ಟ್ ಟೈಮ್ ಜೆಂಟ್ಸ್ಗೆ ಮಾತ್ರ ಅಂಜೋಲಿಗೆ ಮಾತ್ರ ನೆಕ್ಸ್ಟ್ ಟೈಮ್ ಬಂಡ ಬರ್ಬಿ ವರ್ಷ ನೆಕ್ಸ್ಟ್ ಇಲೆಕ್ಷನ್ 5 ವರ್ಷ ನಮ್ಮ ಪೋಯಾತ ಸರ್ 5 ವರ್ಷ ಪೋಣ ಮಲ್ಲೈತಿ 5 ವರ್ಷ ಬಕ್ಕ ಬದುಕೋರ ಇದ್ದಾರಂದು ಗೊತ್ತಾಪಣತ್ತ ನೆಕ್ಸ್ಟ್ ಎಂಕ್ಲೈತಿ ಇತ್ತೇನೆ ಸಟ್ ಮಲ್ ತೊಂದಿಲ್ಲ ಅಂಜೋಲೆ ದಾದ ಬೋಡು ಅಂಜೋಲೆಗೆ ಅಗತ್ಯ ಬೋಡಾನಿ ಡ್ರಿಂಕ್ಸ್ ಅವು ದಾಲಜ್ಜಿ ವೈನ್ ಶಾಪ್ ಬಾರ್ಗೆ ನೆಕ್ ಮತ್ತೆ ಪೋಪುಣಿ ಪರ್ಪುಣಿ ಫ್ರೀ ಕಾಸು ಕೊರಿ ರೀತಿ ಕಾಸು ಬಿಲ್ ತೊಂದ್ರೇನೆ ಇಜ್ಜಿ ಅವೆಂಕ್ಲಿ ಫಸ್ಟ್ಗೆ ಗ್ಯಾರಂಟಿ ಕಾರ್ಡ್ದೇ ಬರೆದಪ್ಪ ವಾ ಬಾರ್ ಆವಾಡು ವಾ ವೈನ್ ಶಾಪ್ ಆಡು ಡ್ರಿಂಕ್ಸ್ ಫ್ರೀ ಅವು 5 ವರ್ಷದ ಬೊಕ್ಕ ಫುಡ್ದ ಮಾತ್ರ ಕಾಸು ಕೊರಿ ಇತ್ತ ಇರಕ ಆಪಿನಂಡ ಎಂಕ್ಲೆಗೆ ಅಲ್ಪ ಒಂಜಿ ಅಟ್ಲೀಸ್ಟ್ ಒಂಜಿ ಜಾಸ್ತಿ ಜಿಡಲ್ ಒಂಜಿ 50% ಡಿಸ್ಕೌಂಟ್ ಕೊರ್ನ ಅಲ್ಕ ಕೊರ್ಲಿ 50% ಬಾರಡ್ ಅತ್ತೆ ಇತ್ತ ನಿಕ್ಲ ಬಡತೆಯಲ್ಲಿಗೆ ಮತ್ತೆ 2,000 ರೂಪಾಯಿ ಫ್ರೀ ಕೊಡ್ತುನತ್ತ ಅವು ತಾಯಿದು ನಿಖಲ್ದ ಕಾಸು ಇಜ್ಜಂಗೆ ಪನಗ ನಿಖಲ್ ಬಡತಿರ 100 ರೂಪಾಯಿ ತೊಗೊಂಡ್ಲಿ 20 ಕಾಸು ನಿಖಲ ಬಡತಿರ ಎಂಗ್ಲಿ ಕೊಡ್ತಾತಿ
ಅವ 50% ಅತ್ತ 50% ಅಂಚತ್ ವಿಷಯ ಬರ್ಪೆ ಪಂಡ ನಿಕುಲಿತ್ತೆ ಪೂರ ಫ್ರೀ 200 ಯೂನಿಟ್ ಫ್ರೀ ಬರ್ತಾರೆ ಫ್ರೀ ಕೊಡ್ತಾರತ್ತ ಆಕ್ಚುಲಿ ನಮ್ಮ ಕರೆಂಟ್ ಉರಿಪವನು ಕರೆಂಟ್ ಸೇವ್ ಮಲ್ಪುನು ನಮ್ಮ ಪುರುಷರು ನಮ್ಮ ಆಡ್ಜೋಳು ನಮ್ಮ ಇತ್ತೆ ಬಾರಡು ಪೋಂಡ ನಮ್ಮ ಇಂಜಿನ ಅಲ್ಪ ಪಣ್ಣಗ ಡಿಮ್ ಲೈಟ್ ಪಾಡ ಈತ್ ಕರೆಂಟ್ ಉರಿ ಐಟ್ ಬಿಲ್ ಕಟ್ಟು ನೀ ಬಾರ್ದೆ ನಿಕ್ಲ ಇಲ್ಲ ಅಲ್ಲಿ ಇಡೀತಿನ ಟಿವಿ ಕುಲು ಅಂತ ಉಪಚಾರ ಹೆಂಗ್ ಲೈಟ್ ಫ್ರೀ ಕೊಡ್ತೀಜ ಅಂಡ್ ಕೆಲವು ಸರಿ ನಮ್ಮ ಬಲ್ಬೇ ಯೂಸ್ ಮಲ್ಪುಜ ನಮ್ಮ ಕ್ಯಾಂಡಲ್ ಲೈಟ್ ಫೆಬ್ರವರಿ 14 ತಾರೀಕಿಗೆ ಓಲ್ಲ ಕರೆಂಟ್ ಯೂಸ್ ಮಲ್ಪುಜ ಅವು ನಿಖಲ್ ಮಾತ್ರ ಮಾತಿರ್ಲಿ ಒಂಜೇಟಿ ಇಟ್ಟು ಪಾಡೊಚ್ಚಿ ಕೆಲವು ಸರಿ ಪಗೆಲ್ಲ ಲೈಟ್ ಪಾಡ್ದೀಪೇರು ಅಪ್ಪಗ ಯೂನಿಟ್ ಪೋಪಣತ್ತ ದೇ ಗೊತ್ತಾಪಿ ಕೆಲವರಿಗೆ ಕಂಡನೆ ಬಿಡದಿ ಜಾಲ್ಡ್ ಉಪ್ಪುನಕಲ್ಲ ಲೈಟ್ ಬೋರ್ಡೇ ಲೈಟ್ ಇಜ್ಜಿನಕ್ಲೆ ಪುಡಿಗ ಈಗ ಲೈಟ್ ಪಾಡ್ದಾಕಲ್ ಜಾಲ್ ಮಲ್ಪೇರು ಅಕ್ಕನ ಫೋನ್ ಬರ್ತಾನೆಯಾ ಅಕ್ಕೆ ಸುಬ್ರಹ್ಮಣ್ಯ ಓದ್ತಿರಿಗೆ ನಿನ್ನ ಅಕ್ಕೆ ಅತ್ತಿಯ ಕೇರಳ ಓ ಈ ಜನ ಬತ್ತಿಜಿ ಅವ್ ನಮ್ಮ ಒಂಜಿ ಅಂಡಲ ಸರ್ ಒಂಜಿ ಅಂಡಲ ಪುರುಷರೇ ಕೊರ್ಲಿ ಎನ್ನ ಮರ್ಯಾದಿದ ಪ್ರಶ್ನೆ ಎನ್ನ ಬಂಡ ನನ್ಲ 2 ವರ್ಷ ಬಾಕಿ ಉಂಡು ಅಧ್ಯಕ್ಷ ಸ್ಥಾನ ಇತ್ತೆ ಯಾನ್ ಇಂಚಿನಂಡಲ ಮಲ್ಪೋಡು ಪೂರ ಬೆಚ್ಚಾತೇರು ಎನ್ನ ಮಿತ್ತು ಪೂರ ಬೆಚ್ಚಾತೇರು ಇದು ನಿಜವಾದ ಈ ಅಧ್ಯಕ್ಷ ಆದ ಇಂಚ ನಿಜವಾದ ಇರು ರಾಜ್ಯಾಧ್ಯಕ್ಷ ಆತ ನೀರಿನ ಗತಿ ಇಂಚ ಯಾನ್ ರಾಜ್ಯಾಧ್ಯಕ್ಷ ನಿಖಲ್ನ ಸಬಲೀಕರಣ ಪುರುಷರ ಎಂಕಲ್ನ ರಾಜಕೀಯ ವ್ಯಕ್ತಿತ್ವ ನೆಟ್ಟು ಆತುಂಡ ಯಾನ್ ರೆಡಿ ಐಕ ಉದ್ದ ಇತ್ತಂದ್ರೆ ಯಾವುಜಿ ಆತಿ ಮಂಡಲ ಬೋದು ಖಾಲಿ ಉದ್ದ ಇತ್ತಿ ಬೆಟ್ಟಿಗೆ ರಾಜ್ಯಾಧ್ಯಕ್ಷ ಮಲ್ಪ ಇರಿಂದ ಬಂಡ ఆయన ಆತ ಮಲ್ಲ ಹೆಡ್ಡೆ ಬೇತೆ ಇರಲಿ ಉದ್ದ ಇತ್ತಿನಕುಲು ಉಲ್ಲೇರು ಸರ್ ಉಲ್ಲೇರು ಅಕಲ್ನ ಮಾತ್ರ ಹಾಕೊಂಡು ಪವರ್ಡ್ ಬೈಜೇರು ದಾದ ಅಲ್ಪುನು ಇಂದು ಬೋಡು ಪಾತೇರ್ನ ಅಲ್ಲ ಅವು ಉಪ್ಪುನ ಖಾಲಿ ಕುದ್ದೆ ಎತ್ತಿನಕಲೆ ಮಾತ್ರ ಬರ್ತೀನಿ ಉದ್ಯದಕ್ಲೆಗತ್ತು ಮಂಡೆ ಬೋಡು ಬಣ್ಣಗನೆ ಪಡೆಯೊಂದು ಬರೆಯುಡು ಇಜಿಂದ ಹಣ ಸಾಧ್ಯ ಇಜ್ಜಿ ನೇ ಕುಡೊಂಜಿ ಬನ್ಪನ್ ಎಂಕಲಿತ್ತ ಈತ ಮಾತ ಕೊರ್ತಾತ ನನ ಪೊಂಜೋಳಿಗೂ ಕುಡೊಂಜಿ ಎಂಕ್ಲೆ ಎಷ್ಟರ ಮಲ್ಪುನೇಟ್ ಉಲ್ಲ ಆಜಿನ ಗ್ಯಾರಂಟಿ ಅಂದು ಆಜಿನ ಗ್ಯಾರಂಟಿ ಇಂದು ಸಕ್ಸಸ್ ಸಾಂಡ ಆಜಿನ ಗ್ಯಾರಂಟಿ ಎಂಕ್ಲೆ 5 years ಮುಗಿನ ತುಂಬೆ ಸ್ಯಾಂಕ್ಷನ್ ಬಂದ್ಬಿಡ್ತ ಒಂದು ಐನು ಮಹಿಳೆಯರಿಗೋಸ್ಕರ ಐನು ಯಾವು ಆಜಿನತ್ತ ಸಕ್ಸಸ್ ಆತನಿ ಬುಡ್ಚಿ ಆಜಿನತ್ತ ಎಟ್ಟೆ ಉಂಡವು ಅವು ಇರಿ ಕೇಂದ್ರ ಖುಷಿ ಅವು ಈತನೇಟ್ ಎಂಗಳು ಜೋಕುಲು ಕೌಂಟಿಂಗ್ ಡೇ ಇತ್ತ 1 ಬೇಕು 2 ಸಾಕುಂದು ನನ್ನ ಎಂಕಲು ಸ್ಯಾಂಕ್ಷನ್ ಮಲ್ಪುವ ಅಂಡ ಏತಲ ನಿಕ್ಲೆ ಖುಷಿ ಆಸಿ ಹೋಲಿ ಅವು ಆಜಿನ ಗ್ಯಾರಂಟಿ ನಮ್ಮ ದೇಶದ ಜನಸಂಖ್ಯೆ ಜಿಂಜಿನಲ ಮಲ್ಲೆಜಿ ಜನವು ಅಂಡ ಐಟು ಈರು ಗ್ಯಾರಂಟಿ ಇಂಜಿನ ಗುರುಪುರು ಗ್ಯಾರಂಟಿ ಬಂದ ದುಮ್ಮು ನಮ್ಮ ಒಬ್ಜೆಕ್ಷನ್ ಇತ್ತನತ 1 ಬೇಕು 2 ಸಾಕು ಎತ್ತಜ್ಜಿ ಎಷ್ಟು ಬೇಕಾದ್ರೂ ಮಾಡಿ ಹೋಗಿ ನಿಮ್ಮದು ಸಿಡಿ ಉಂಡು ಅವತ್ತು ಅವು ನಮ್ಮ ಜಿಲ್ಲಾಧ್ಯಕ್ಷರು ಪೂರ ಒಂದೊಂದು ಪ್ರೆಸೆಂಟೇಷನ್ ಮಲ್ದೇರು ಆ ಪ್ರೆಸೆಂಟೇಷನ್ ಮಲ್ತದ್ದು ಒಂಜಿ ಸಿಡಿ ಇಡಬಾರ್ದೇರು ಎಡ್ಡೆ ವಿಷಯ ಅವತ್ತು ಆ ಸಿಡಿ ಕೆಲವು ಸಿಡಿ ಹಗರಣ ಮತ ಉಂಡು ಅವು ಆಯ್ತಾತ ಇರ್ನಲ್ಲುಂಡ ಎಂಗ್ಳು ಮತ ಆತ ತೀರ್ಥದಾಕ್ಲತ್ತು ಎಂಗ್ಳೊಂದು ಹೈ ಲೆವೆಲ್ ಸಿಡಿಗೆ ಮತ ಪೋಪುಜ ನಿಕುಲ್ ಡೈರೆಕ್ಟ್ ನೆಕ್ ಫ್ಲಾಶ್ ಡಿಸ್ಕ್ ಅತ್ ಹೈ ಲೆವೆಲ್ ಅತಿ ಎಂಗ್ಳೊಂದು ಹೈ ಲೆವೆಲ್ ಸಿಡಿ ಆಯ್ಬುಕ ಫ್ಲಾಶ್ ಡಿಸ್ಕ್ ಅಂಚ ಆಯ್ತಿಜ್ಜಿ ಎಂಗ್ಲ ಆ ವಿಷಯ ಇಜ್ಜ ಇಂಚಿಗೋರು నేను మొత్తం అంత జాగ్రత్త ఎత్తేతిలా మనవి అవి కౌంట్ ఆపుడు అవు దక్కియరు దక్కదిన తల్లిపిరి ఒకటి బాక్స్ ఐకి పాటనావు ಓದಲೆ ಸರ್ ಒಂಚೂರು ಒಂಜಿ ಎಂಗಲ್ ಒಂಜಿ ಕಷ್ಟ ಓದಲೆ ಪುರುಷರು ಎಂದೇ ಜನ ಉಂಡು ಅವು ಓದುದು ಫುಲ್ ಮಲ್ಪೇರು ಮಂತದ ಹೆಂಗೆ ಕಡ್ಬಿಡು ಇರವು ನಾನು ಐದು ಪಕ್ಕ ತೂಪು ನಾನು ಅಕ್ಕೆ ಅಲ್ಲ ಹಾಕ್ಯತ್ತವು ಬೆಲ್ಗಮ್ದ ಇರಾವು ಹಲೋ ಪನ್ಲೆ ಅಂದೆ ಓಕೆ ಥ್ಯಾಂಕ್ಸ್ ಇತ್ತಿಚ್ಚಿ ನೆಕ್ಸ್ಟ್ ಟೈಮ್ ನಿಕ್ಲಿಕ್ಕೆ ನನಾತು ಫ್ರೀ ಮಲ್ಪನ ಅಂದಾಜು ಉಂಡು ಅಂದೆ ఓకే బస్సు చాలా ప్రాబ్లం మళ్ళీ టికెట్ ఏరు కేండలు కొర్రపోచ్చి అన్నాను ఓకే నీకులా ఏరు ఇత్తనಲ್ಲ ಮತ್ತೆ ಟೂರು ಗಾಡಿ ಬಿಟ್ಟು పోడు రేపండి పోంది సుమారు సమయం అండి ఆ పోందే ఓకే ಅಂದೆ ತೂಕ ಯಾನು ಅಂಚು ಬೆಳಗಾಂ ಬತ್ತೆ ಅಂಡ ಈರೇ ನನ್ನ ಹಗ್ ಮನ್ಸ್ಲಿ ಓಕೆ ಬೆಳಗಾಂದ ಮಹಿಳೆಯರು ಫೋನ್ ಮಲ್ಪುನಿ ಹಗ್ ಮಲ್ಪುಡಿಗೆ ಹಾಕ್ಲಿ ಎಂಕ್ಲೆ ಬಸ್ ಫ್ರೀ ಮಲ್ತತ್ತ ಎತ್ತು ಖುಷಿ ತುಳ್ಳೇರಿ ಪೊಂಜೋಲ್ ಮತ್ತೆ ಇಲ್ಲದ ಉಲ ಇತ್ತಿನತ್ತ ಇತ್ತೆ ಮತ್ತೆ ಓಟೆ ಫೋನ್ ತುಳ್ಳೇರಿ ಇತ್ತೆ ಹೆಂಗ್ ಮಾರ್ಗೋಕೊಂಡ ಏನಾದ್ರು ಹಗ್ಗು ಮಲ್ತ ತುಂಬ ಒಂದೇ ಪೋವೇರಿ ಬಸ್ಸುಡು ಹೊರ ಪ್ರಯಾಣ ಮಲ್ತನ ಎಂಜಿನ ಇರೇನ್ ಚಟ್ನಿ ಮಲ್ತು ಬಿಡುವಿರಿ ಯಾನು ಬಸ್ ತಟಿಟ್ಟು ಪೋಡಾವ್ ಅಂತ ಮಲ್ತು ಮಾಡಿರ ಕಾಮಿಡಿ ಬರ್ತಾರೆ ಬೇತ ಎಂಜಿನ ಬಂಡಾರೆ ಅವೇ ನಮ್ಮ ವಿಮಾನ ಹಲೋ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಬಾಯ್ ಓಕೆ ಸರ್
your free bus facility is really helpful for all the females. ಥ್ಯಾಂಕ್ ಯು I literally save 6,000 per month, where I should put 200 rupees petrol every day. Now the 6,000 remains me net amount. 5,000 ಉರಿಯನ್ಗೆ 6,000 5,000 ಉರಿಯನ್ಗೆ ಹಾ? 5,000 ರೂಪಾಯಿ ಉರಿಯನ್ಗೆ ತಿಂಗಳು ಎಲ್ಲ ಇಂಗ್ಲೀಷ್ ಕಲ್ತದೆ ಈ ಸೀಟಿಗೆ ಬೈದಿನಿ ಈಗ ಡಬ್ಮಲ್ ಪರಿವರ್ತನೆ ಬರ್ಚಿ ಗೊತ್ತಲ್ಲ ಏತು ಒರಿ ಒಂದು Thank you, sir. ಬ್ಯಾಡ್ ಬಾಯ್ ಓಕೆ ಥ್ಯಾಂಕ್ ಯು Thank you, sir. ಮೆಲ್ಲ ಮೆಲ್ಲ ಪೊಂಜೋನ ಕೈ ಮಲ್ಲ ಕರ್ಬದ ಲೆಕ್ಕೊಂಡು ಫ್ರೀ ಬಸ್ ಕೊಡ್ತಾರ ಅಂದ್ ಫ್ರೀ ಬಸ್ ಕೊಡ್ತೀನಿ ಕೈ ಫ್ರೀ ಅತ್ತತ್ತೆ ಬಸ್ ರೋಡ್ ಕೈ ಕಂಡಬಟ್ಟೆ ಹಾರ್ಡ್ ಉಂಡು ಅದು ಹಾಡಾಗ್ತಾನೆ 10 ವರ್ಷದ ಬಿನ್ನರೆ ಕಾಯ್ತಾರೆ ಇಲ್ಲಡೆ ಪೊತ್ತಿಜಿ ತುಲ್ಲೆ ಈ ಸರ್ತಿ ಫ್ರೀ ಬಸ್ ಇಟ್ಬೋದು ತಿರುಗಿ ಬಂದ್ಕೊತೀನಿ ರಡ್ಡು ಮೂಜಿ ದಿನ ಉಂಟೆ ತುಳೆ ಮೂಜಿ ದಿನ ಪುಂಜು ಕುಟುಂಬದಲ್ಲಿ ನಿಕಲ್ನ ಈ ಫ್ರೀ ಟಿ ಎಂಕಲ್ನ ಖುಷಿ ಆಂಡತ್ತ ನಿಕ್ಲೆಗೆ ಮಸ್ತ್ ಖುಷಿ ನಿಕ್ಲೆ ಮಹಿಳೆಯರೇ ಖುಷಿ ಆವಡುಂದೆ ಎಂಕ್ಲಿ ಸೀಟ್ ಹಿಡ್ಕೊಳ್ಳೋದು ಐನ್ ಮಾತ ಮಲ್ದೀನಿ ನನ್ನ ಬಂಡ ನನ್ನ ನಿಕ್ಲೆ ನೆಕ್ಸ್ಟ್ ಟೈಮ್ ನಿಕ್ಲೆ ಫ್ಲೈಟ್ ಎಂಕ್ಲು ಫ್ರೀ ಮಲ್ಪುವ ಪ್ಲೇಟ್ ಬುಡ್ಚಿದಾನಿ ಇನ್ನು ಮಲ್ಪುಲ್ಲ ಎಂಚಿನ ಗೊತ್ತಿಲ್ಲ ಫ್ಲೈಟ್ ಎಂಕಲೆ ಬಂಗಾರ ಕೊಂತೆ ಕಮ್ಮಿ ಮಾಡ್ತಿಲ್ಲ ಬಂಗಾರ ಇಷ್ಟ ಆತೆ ಬಂಗಾರ ರೇಟ್ ಕಮ್ಮಿ ಮಾಡ್ತಿಲ್ಲ ಆತೆ ಅತ್ತ ಬಂಗಾರ ಫ್ರೀ ನೆಕ್ಸ್ಟ್ ಟೈಮ್ ತುಕ ಆಯ್ತ ಬಗ್ಗೆ ಯೋಚನೆ ಮಲ್ಪ ಬಂಡೆ ಹಿಂಗೆ ಕೊರಿಯಾಗ ಡಿಸಿಷನ್ ತೆತ್ತೊಂಡ್ರೆ ಆಪುಜಿ ಎನ್ನೊಟ್ಟು ಕುಡೊಂದು ಜನ ಉಂಡು ಕೊಂಜಿ ಪೊಂಜೋಲ ಪಂಡದೆ ಒಂದು ಪೊಂಜೋಲ್ ನನ್ನ ಪೆದ್ದರೆ ಅತ್ತೆ ಅವಕಾಶ ಹಿರಿಯ ಪೆದ್ದನ ಟೈಮ್ ಕರೀನಿ ಪುಣ್ಯ ಅಂಜಲು 100 ಇರುತ್ತೆ ಏರು ಅಂಜಲು ಬರ್ತಿರುತ್ತೆ ಬಸ್ ಯಾನ್ ಐ ಈರಡೊಂಜಿ ರಿಕ್ವೆಸ್ಟ್ ಮಲ್ಪೊಂಡಿ ಈರ ಸ್ಟೆಪ್ ಉಡೆ ಉಂತಲಿ ಏರ್ಲ 100 ಚಾನ್ಸ್ ಇದ್ದಿ ಐದು ಎಂಕ್ಲೆಗ್ ನಮ್ಗೆ ಒಂಜಿ ಫ್ರೀ ಬಸ್ ಪೊಂಜೋಲಕ್ಕೆ ಕೊರಂಡ ಇತ್ತೆ ಪಕ್ಕ ಒಂಜಿ Conductor ಕುರ್ಪುನ ದುಡ್ಡುಲ ಪಕ್ಕ ಕಂಡಕ್ಟರ್ ಕೊರ್ಪನ ದುಡ್ಡು ಒರಿ ಉಂಡ ಪೊಂಜೋಲೆ ಅತ್ತೆ ಟಿಕೆಟ್ ಕೊರ್ಪನ ಕೆಲಸ ಅಕ್ಲೆಗ್ಲ ಫ್ರೀ ಬಿತ್ತದಲ್ಲಿ ಬೊಬ್ಬೆ ತೂಲೆ ಮಹಿಳೆಯರನ್ನ ಮೈಂಡ್ ತೂಲೆ ತೀರ್ಪನ್ ಪರು ಮಹಿಳೆಯರಿಗೆ ಫ್ರೀ ಕೊರ್ರೆ ಬಲ್ಲಿ ಮುಕುಲ್ ನನ್ನ ಏತ್ತು ಫ್ರೀ ಕೊರಡಾವು ಈ ಪೊಂಜು ಊರ್ ದೀವ ಈ ನಮ್ನೆ ಫ್ರೀ ಕೊರಂಡ ಇತ್ತೇನೆ ಪನ್ಪುಡು ನನ್ನ ಬಂಗಾರ ಅವಡಿಗೆ ತೀರ ಆ ಪುಂಜವನ ಬಾಸ್ಬಿಟ್ಟು ಅಂಜೋಲು ಬರ್ರೆ ಬಲ್ಲಿಗೆ 5 ವರ್ಷ ಇತ್ತೆ ಮಲ್ಪುನೇನು ಮಲ್ದೆಯಾನು 5 ವರ್ಷ ವ್ಯಾಪಾರ ಮುಗೀಜಿಂದ ಸತ್ಯ ಪನೋಡ ಸತ್ಯ ಪಣುಚ್ಚಿ ಈತು ಪುಣ್ಯೋಲೆ ಕುರಿಬೊಕ್ಕ ಒಂಜತ್ತು ಒಂಜಿ ದಿನ ಬತ್ತದು ರಾಜ್ಯದ ಉಪಮುಖ್ಯಮಂತ್ರಿ ಪುಣ್ಯೋಲಿಕೆ ಕೊರೋಣ ಅಂದ ಅತ್ತ ತುಲಿ ಈ ಪುಣ್ಯವು ನಾನ ಪುಣ್ಯೋಲ್ ಪೂರ ಅಂಚನೆ ಬತ್ತದು ಉಪಮುಖ್ಯಮಂತ್ರಿ ಒರಿಯ ವೃತ್ತಿಗೆ ಮಾತ್ರ ಕೊರೋಡು ಪುಣ್ಯೋಲಿಕೆ ಕೊರೋಡು ಬಂಡ ಆತ ಟೈಮ್ ಟೆಂಕ್ಲಿ ಸೀಟ್ ಉಪ್ಪೊಡತ್ತ ಇರ್ನ ನಾನೊಂಜಿ ಜನ ಒಂಚೂರು ಪೆದಮ್ಗೆ ಒಂಚೂರು ಪೆದಮುಂಡು ಐಕ್ ಪಡ್ದು ಹೆಂಗೆ ಕೊರಿಯಾಗ ಡಿಸಿಷನ್ ತೆತ್ತೊಂಡ್ರೆ ಆಪಿಸಿ ಅಂಚಾತ್ಮ ಅಕ್ಕನ ಫೋನ್ ಓಹ್ ವಾಕ ಹಲೋ ಹಾಂ ಹೇಳಿ ಹಾಂ ನಿಮ್ಮ ಹೆಸರೇನಂತಂದ್ರಿ ಗಾಯತ್ರಿ ಅಂತಾನೋ ಹೇಳಿ ಏನು ಓ ನಿಮಗೆ ಒಂದು ಸೀರಿಯಲ್ ನೋಡ್ಲಿಕ್ಕೆ ಕಷ್ಟ ಆಗ್ತದಾ ಒಂದು ಸೀರಿಯಲ್ ನೋಡಿದರೆ 220 ಯೂನಿಟ್ ಖರ್ಚಾಗ್ತದಾ ನೀವೊಂದು ಕೆಲಸ ಮಾಡಿ ರಾತ್ರಿ ಇದು ಮಧ್ಯಾಹ್ನ ಹೊತ್ತಿ ಮಲಗ್ತೀರಲ್ವಾ ಆವಾಗ ಫುಲ್ಲು ಕರೆಂಟ್ ಆಫ್ ಮಾಡಿದರೆ ಸ್ವಲ್ಪ ಯೂನಿಟ್ ನಿಮಗೆ ಕಮ್ಮಿ ಆಗ್ತದೆ ಆವಾಗ ಕರೆಕ್ಟ್ ಆಗ್ತದಲ್ವ ಮ್ಯಾನೇಜ್ ಆಗ್ತದೆ 200ಕ್ಕೆ ನಿಲ್ತದಲ್ವಾ ಏನು ಹೇಳ್ತೀರಾ ಹಾಗೆ ಮಾಡಿ ಇಲ್ಲ 210 220 ಎಲ್ಲ ಮಾಡಲಿಕ್ಕೆ ಆಗೋದಿಲ್ಲ 200 ಅದು ಯಾಕಂದರೆ ನಮ್ಮ ಸೀನಿಯರ್ ಇದ್ದಾರಲ್ವಾ ಇನ್ನೊಬ್ರು ಇದ್ದಾರಲ್ವಾ ನಮ್ಮವರಲ್ಲ ನಾವು ಕೊಡ್ಬೋದು ನಾವು ಏನಾದರೂ ಮಾಡಿ ಅಂತ ಮಾಡ್ಬೋದು ಆದರೆ ನಮಗೆ ಇನ್ನೊಬ್ರು ಇದ್ದಾರಲ್ವ ಅವರಲ್ವಾ ಇವಾಗ ನಮ್ಮದು ಸ್ವಲ್ಪ ವೀಕ್ ಆಯಿತು ಹಾಗಾಗಿ ನಾನು ಈ ಸೀಟಲ್ಲಿದ್ದೇನೆ ಇಲ್ದಿದ್ದರೆ ಅವ್ರ ಹತ್ರ ಕೇಳಿಕೊಂಡು ನಮ್ಮ ಆಯ್ತು ನೀವು ಮಧ್ಯಾಹ್ನ ಆದಷ್ಟು ಸ್ವಲ್ಪ ಕರೆಂಟನ್ನು ಸ್ವಿಚ್ ಹಾಕ್ಬಿಡಿ ಆವಾಗ 200 ಕರೆಕ್ಟ್ ಮೇಕಪ್ ಆಗುತ್ತೆ ಓಕೆ 220 ಮಲ್ಪೋಡು ಅರೇಕ ರಡ್ಡರೆಗೆ ಹಿರೇಕ ರಡ್ಡರೆಗೆ ಅವು ಅಂದತೆ ಅವು ರಡ್ಡರೆ ಅದು ಈರು ರಡ್ಡರೆ ಬತ್ತಿ ಬೊಕ್ಕ ಇನ್ನೇನು ರಿವರ್ಸ್ ಮಲ್ಪರೆ ಹಾಪಣ ಈ ಪೊಡ್ಜೋಲೆ ಕುರ್ತಿನ ಪೂರ ಅಡ್ಜೋಲೆ ಕುರ್ತ ಎನ್ನ ಬುದ್ಧಿ ಅಂಚಾನೆ ಇಡೀ ರಾಜ್ಯದ ಪುರುಷರನ್ನ ಓಟು ಹಿರೇಕ ಮುನಿಯಾನ್ ಕೊರ್ಜಿಡ ಎನ್ನ ಪುದರ್ ಚಂದ್ರಶೇಖರತ್ ಮತ್ತು ಇನ್ನ ಸಬಲೀಕರಣದ ಪೂರ ಆವಾಡು ಐದು ಪಕ್ಕ ಎಂಕ್ ಓಟುದ ವಿಷಯ ಪಾತಿರ್ಲಿ ಎನ್ನ ಬುಡದಿ ಖುಷಿ ಇಟ್ಟುಳ್ಳ ಇತ್ತೆಲ್ಲ ಅಧ್ಯಕ್ಷ ಮಲ್ತಂಡೆ ಎನ್ನ ಒಂಜಿ ಮಲ್ಲ ಜವಾಬ್ದಾರಿ ಮುಗಿಂಡು ಹೂ ಬುಡದಿ ಬಂಡ ಬಡದಿ ಉಪ್ಪುಣ ಒಂಜಿ ಮತ್ತೆ ಏನು ಕೇರಳದ ಅಕ್ಕ ಬಣ್ಣದಿತ್ತರ ಅವು ಅಕ್ಕೆ ಅವು ಬೇತೆ ಫ್ರೀ ಪುನಃ ಮತ್ತೆ ಅಂಚಿ ಬೋಂದು ಬರೋದು ಉಪ್ಪು ಅಂಚದ ಅವು ಅಕ್ಕೆ ಒಂದು ನಮ್ಮ ñಕ್ಕೆ ಇತ್ತೆ ನಿಕ್ಲಿ ಪೊಂಜೋಲಿ ಇರ್ದೆ ನಿಕ್ಲಿ ದಾದ ತೊಂದರೆ ಉಂಡು ಅಕ್ಲು ಬಾಸಟ್ಟು ಪೋ ಪೇರು 10 ಪೇರು ಅಂದತ್ತ ಬಾಸಟ್ಟು ಪೋಂಡಲ್ಲ ನಿಕ್ಲಿ ಫುಡ್ ದಾತಲ್ಲ ಕೊರತೆ ಉಂಡ ಅವೇ ಪ್ರಾಬ್ಲಮ್ ಹೊಲ್ತು ಇಲ್ಲಡು ಒಣಸು ಐಕ್ಯತೆ ಎಂಕ್ಲಿ ಇಂದಿರಾ ಕ್ಯಾಂಟೀನ್ ಮಲ್ತೀನಿ ಬಾರಿ ಕಮ್ಮಿದ ಫುಡ್ಡು ಮಧ್ಯಾಹ್ನ ಪೋಲೆ ರಾತ್ರಿ ಪೋಲೆ ಎತ್ತನ ಕಾಂಡೆ ಪೋಲೆ ಪೂರ ಫುಡ್ ರೆಡಿ ಉಂಡು ಅವಳ ಎಲ್ಲಿಯ ಬಜೆಟ್ 10 ರೂಪಾಯಿ 15 ರೂಪಾಯಿ ಫಿನಿಶ್ ಏತ್ತು ಸುಲಭ
ಯೂಸ್ ಮಲ್ಪನಾಯಕ ಮನ್ಪಲ್ಲಿ ಯೂಸ್ ಮಲ್ತೊಂದಿಕ್ಕೇರು ಒಂಜಿಗೆ ನೋಡು ಹಾ ಇರ್ನ ಬುಡಿದಿನ ಅಧ್ಯಕ್ಷ ಮಲ್ಪ ಇಂಚಿನ ಪಣೊಂದುಲ್ಲ ಅಂದಂದು ಆತು ಪಾಪದ ಪುಡಿಂಜು ಇಂಚಯ್ಯ ಅವು ಆ ಸೀಟಿಗೆ ಬಂಡ ಆಟೋಮೆಟಿಕ್ ಆದಾಗಲು ಪಾತ್ರ ಸ್ಟಾರ್ಟ್ ಮಾಡ್ಬೇಕು ಆ ಸೀಟದ ಪವರ್ ಅಂಚ ಉಂಡು ಈ ಸೀಟ್ ಉಂಡತ್ತೆ ನಮ್ಮ ಕುಲ್ಲು ಅಲ್ಪ ಆ ಸೀಟ್ ನಮ್ಮನ್ನು ಪಾತಿರ್ಪವನಿ ಅವು ಮಣಿಪಂದ ಕುಲ್ಲೇರ ದಾಲ ಪಾತಿರೊಂದಿತ್ತು ಜರು ಮರಣಿ ತೂ ಎನಿಕಲ್ಲ ಇಂಟರ್ವ್ಯೂ ಹೆಜ್ಜಪ್ಪ ಮರಣೆಲೇನು ನೆಕ್ಕಲು ಎತ್ತಿತ್ತೇರು ಮೀಟಿಂಗ್ ದಲ್ಪ ಎತ್ತು ಪೊರ್ಲುಡು ಪಾತಿರ್ದಾಲ್ ಆನ್ಲೈನ್ ನಿನ್ನ ಮೊಲೆಗೆ ಪಂಡು ಕೊರೋಡು ಅವು ಪಾತಿರೋಡು ಅಲ್ಪ ನಮ್ಮಲ್ಲಿ ಸುದ್ದಿ ಹೆಜ್ಜಿ ಒಂಜಿ ಮಾತ್ರ ಇರಕ್ಕೆ ಎಡ್ಡೆ ಈರು ಎಲ್ಲ ಉಲೈ ಬೂರಿ ಎರಡಲ್ಲ ಆರು ಮ್ಯಾನೇಜ್ ಮಲ್ಪೇರು ಮಲ್ಪ ಎಂದು ಬೋಡು ನಮ್ಮ ದುಂಬು ಪೋನಗ ನಮ್ಮನ್ನು ಒಯ್ತು ಬತ್ತು ಹಾಪುಜೀರು ಏಪ್ಪ ನಮ್ಮ ಉಲೈ ಬೂರಿ ಅಂದ ನಮ್ಮನ್ನು ಪಿದೈಕನ ಪುನಗಲ್ ಬೋಡು ಒಂದು ಅಂಡರ್ಸ್ಟ್ಯಾಂಡಿಂಗ್ ಹೊರಪೋದ್ ಬೈದಾರ ಕಾನಪ್ಪ ಗೊರಪೋತೆ ಹೆಂಗ ಮಲ್ಲ ಜಾಗ ತೇನು ಸಿಟಿ ತಿರುಗಿದ ಬತ್ತಿಲೆಕ್ಕ ಪೂರ ಗ್ಯಾರಂಟಿ ಕೊಡ್ತಾರೆ ನಿಕುಲು ಐನ್ ಗ್ಯಾರಂಟಿ ಒಂಜಿ ಬೇಗ ಒಂಜಿ ಬರ್ಸ ಬರ್ಪಿನಲ್ಕ ಎಡ್ಡೆ ಒಂಜಿ ಬರ್ಸ ಬರ್ಪಿನಲ್ಕ ದಾಲ ಗ್ಯಾರಂಟಿ ಮಲ್ದು ಜರಿ ಬರ್ಪಿಲೆಕ್ಕ ಬರ್ಸ ಬರ್ಪುಂಡು ಬರ್ತ ಬತ್ತಿ ಪೆಟ್ಟಿಗೆ ಪಂಡ್ರ 4 ದಿನ ಬರ್ತಾ ಬತ್ತ ನಾನು ವಾ ಬರ್ತ ಒಂಚಿ ದರಿದ್ರ ಬರ್ತಾ ಮರ ಏನು ಪನ್ಪಾರು ಅವೇ ಸೆಕೆ ಬತ್ತನ ಪನ್ಪಾರು 4 ದಿನ ಅಪ್ಪ ಈ ಒಂಚಿ ಸೆಕೆ ಪೂಜೆ ಉಂತೆರ ಪೂಜೆ ಪನ್ಪು ನಿಕ್ಲೆತ್ತ ಅಂಚನೆ ಇಂಚನ ಸರಕಾರ ಬನ್ನಗಲ ನಮ್ಮ ಇನ್ನು ತಾಂಗು ನೋಡು ಸರಕಾರಲ ಅಂಚನೆ ಇತ್ತದ ಬರ್ತಾ ಬರ್ಪುಂಡತ್ತ ಯಾಪ ಬರ್ಪುಂಡು ಯಾಪ ಪೋಪುಂಡು ಪನಿಯರ ಆಪುಜಿ ಅಂಚನೆ ಈ ಸರಕಾರಲ ಅಂಚನೆ ಯಾಪ ಬರ್ಪುಂಡು ಯಾಪ ಪೋಪುಂಡು ಪನಿಯರ ಆಪುಜಿ ನಿನ್ನ ಪಾತಿರ್ನ ತಿಂಗ್ ಟೈಮ್ ಇಜ್ಜಿ ಏನು ಬರ್ಪೆ ಪಾತಿರ್ನಿಗೆ ಧನ್ಯವಾದ ಸರ್ ಓಕೆ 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 నీకు భాష అర్థపజా యాన్ ముల్త ఏరు మినిస్టర్ అందా అసలు మెయి టచ్ మల్పునా ముట్ర పడుపునా ఎనకు మెయి ముట్టుండి ఆపుజింది ಗೊತ್ತುಜಾ ರಪಕ್ಕ ಬೂರ್ನಾಗ ಡೆತ್ ತೊರ್ಪೋಡು ಅಂತ ಸರ್ ಬಣ್ಣಗನೆ ಪಂತಿಂಗ್ಲ ಅಂಚ ಓಕೆ ಓಕೆ ಸರಿ ಹಲೋ ಏನು ಬೇತೆ ಬೇತೆ ನಮ್ಮ ಜಿಲ್ಲೆದ ಅಧ್ಯಕ್ಷರನ್ನ ಪುರ ಒಂದಿಟ್ಟು ಬತ್ತಿಂಡು ಯಾನು ಇರಿಗೆ ಒಂಜೊಂಜಿ ಕೊರಪೆ ಒಂಚೂರು ಅವ ವರ್ಷದಕ್ಲ ಪುರ ಕವರ್ ಆತ ಈ ಕುಂಡ ಗೊತ್ತಾಂಡ ಕಾಸಿದ್ದೆ ರಾಜ್ಯಾಧ್ಯಕ್ಷ ఇంకా కొంచెం కవర్ తెత్తుండాల కాసిద్దే ಪಂಡೆ ಸರ್ ಇತ್ತೆ ಮಲ್ಲ ನಮ್ಮ ఇల్లు కట్టే సాన్ని పద్ధతి పేపర్ ಖಾಲಿ ಕವರ್ ಉಂಟು ಇಲ್ಲಿ ಓಪನ್ ಮಾಡಿ ತೋಜು ತೂಡ ಪಿಚ್ಚರ್ ಇರ್ನೂದು ಫ್ರೀ ಅತ್ತ ಪಂಡದು ಅವಂತ ಎಷ್ಟು ಖರ್ಚು ಮಾಡ್ತಾರೆ ಪೋಪೆ ಪೋದ ನನಗೆ ಆಗ ಗೊತ್ತ ಬೊಕ್ಕ ಗೊತ್ತಾಪನಾಗ ಓ ನೂದೇರ್ತು ಬೊಕ್ಕ ಡಬಲ್ ಬೂಡ್ ನೀವು ಡಬಲ್ ಬೂಡ್ ಅಪ್ಪ ಇರ್ನೂದೆತ್ತು ಡಬಲ್ ಆದಾಗ 400 ಕಾಸು ಕಟ್ಟರೆ 200 ಕಾಸು ಕಟ್ಟರೆ ಉಂಟೆ ಅವು ಇದ್ದಿನಲ್ಲ ಅಂಜನೇತ ಈತ ಯೂನಿಟ್ ಇರ್ತು ಬೊಕ್ಕ ಜಾಸ್ತಿ ಅಂತ ಆಗ್ತದೆ ಭವಿಷ್ಯ ಬಂದ್ಪುಣ ಜ್ಯೋತಿಷ್ಯ ದಾಖಲ ದಿನಾಲ ಬರೋದು ಪೇರು ಐನ್ ಮತ್ತೆ ನೆನಪುದು ಎರಾಪು ಜಾಕಲ್ ಒಂಟ ಸಮಯ ಬರ್ಪೇರು ಬಕ್ಕ ಪೂಜೆ ನೆನಪಿಕ್ಕಲ್ಲ ಅಲ್ಲ ಅಂತೇಳಿ ನಮಕ್ ಜ್ಯೋತಿಷರ್ನ ಸುದ್ದಿ ಬಿಡ್ಸಿ ಹೊರ ಯಾವ ಬಿಡ್ಸಿ ಏನ ಫೋಡಿದ್ದಾರೆ ಹೆಂಗೆ ಗೊತ್ತುಂಟು ಹೇಗಂದ್ರೆ ಏನ ಹಿರೇ ಹೊರದೇ ಯಾವಂದ ಗಿರಿಯಪ್ಪಣ್ಣ ಎಡ್ಡಿಯ ಬೈದಿರ Be like Bolar.